ಅಂಗಿ ಬಾರ್ದಿತ್ತು ಸರಿ ಆಕ್ಚುಲ್ ಆಯ್ತು. ಅಂಗಡಿ ಸನಾನ ಬಂದಿತ್ತು ದೊಡ್ಡ ಬಿಡ್ಲೆ ಬಿಡ್ಲೆ. ಕಾರ್ ಮಾತ ಉಲೈ ಉಲೈ ಪೋಪುಂಟುಲಿ. ನಮಿಂಚ ಕಾರ್ ದಿಂಡ ಫುಲ್ಲು ಸಿಂಕ ಇಲಕ್ಕ ಅವನುಂಡು. ಮುಲ್ಪ ಗುರಿ ಪೂರ ಗೆತ್ತದು ಅಗಲ್ ಒಂಜಿ ಈತ ಈತ ದೇಹನು ಅವು ಮಣ್ಣದ ಉಲೈಗ್ ಪಾಡ್ದು ಇಂಚ ಕುಲ್ಲವೇರ ಶಕ್ತಿ ಬರ್ಪುಂಡು ಅಂದ್ ಪನ್ಪೇರು. ಇತ್ತದ ಜೋಕುಲು ದಾಲ ಕಮ್ಮಿಡಿಜ್ಜೆರು, ಹಂಗ ನಚ್ಚದಲ ಕಮ್ಮಿಡಿಜ್ಜೆ. ಈ ಸಲ ಪಿದೈಡ್ ಪೂರ ಡೆಕೋರೇಷನ್ ಇಜ್ಜಿ. ಪೊಟ್ಟು ಗಟ್ಟಿ ಬೊಕ ಮಂಜೊಲ್ ದೇರಿತ ಗಟ್ಟಿ ಮಣ್ಣದ ಬಿಸಲೆಡ್ ಅಮ್ಮ ಬಂಗುಡೆ ಕೈಪ್ ಮಲ್ದೇರಿ. ಬಂಜಿ ನಿಲಿಕ್ಕೆ ಪೊಡ್ಗೆ ಒಯ್ಕ್ ಕಮ್ಮಿ ಮಲ್ತನಲ್ಲ, ಬಂಜಿ ಒಂಜಿ ಕಮ್ಮಿ ಅಲ್ಬೇರೆ ಇಲ್ಲಿ ಅಲ್ಲಿ ಪಟಕಿ ಬಿಡೋದಿಲ್ಲ. ನಿಂಗೆ ತುಲೆ ಎಂಜಾಯ್. ಮಾತೆರೆ ಗ್ಲಾಸಲ್ ಮೇಲೆ ಯಾನ ನಿಕ್ಲೆ ನಮ್ಮ Priyanka Santosh. Welcome back to my YouTube channel ತುಡರದ ಬೊಲ್ಪು. ಇತ್ತೆ ಒಂಜಿ ಮೂಜಿ ದಿನ ಗೌಜಿದ ನಮ್ಮ ದೀಪಾವಳಿದ ಒಂಜಿ ಆಚರಣೆಯನ್ನು ಮಾತಕಲ್ನ ಇಲ್ಲಡ್ಲ ಮಲ್ತೊಂದುಲ್ಲ. 3 ದಿನ ದೀಪಾವಳಿ ಉಂಡು. ಐಟ್ ಎಂಕ್ಲು ಸುರುತ ದಿನ ಸೋಮವಾರ ದಾಣಿ ಎಂಕಲ್ನ ಇಲ್ಲಡ್ ದೀಪಾವಳಿ ಆಚರಣೆ ಮಲ್ದ. ಇನಿ ಬುಧವಾರ ದಾಣಿ ಎನ್ನ ಮೆಗ್ದಿನ ಇಲ್ಲಡ್ ದೀಪಾವಳಿದ ಒಂಜಿ ಆಚರಣೆ ಉಂಡು. ಐಕ್ ಬೋಡದ್ದು ಎನ್ನ ಜೋಕುಲು ಕೋಡೇನೆ ಪೋತೇರು, ಮಂಗಳವಾರ ದಾನಿಯೇ ಪೋತೇರು. ಇತ್ತೆ ಯಾನ್ ಇನಿ ಎನ್ನ ಮೆಗ್ದಿನಿಲ್ಲಗ್ ಪೋಂದುಲೆ. ಅಲ್ಪ ದೀಪಾವಳಿನ ಎಂಚ ಸೆಲೆಬ್ರೇಟ್ ಮಲ್ಪೇರು ಪನ್ಪಿನ ಒಂಜಿ ಕಿನ್ಯ ವೀಡಿಯೋನು ಎನ್ನ ಚಾನಲ್ಡ್ ಅಪ್ಲೋಡ್ ಮಲ್ತೊಂದುಲೆ, ತುಲಿ. ತೆಂಕುಲು ಪಿದಡಿಯಾ ತುಲೆ. ಉಡುಪಿ, ಉಡುಪಿದೊಂಜಿ ಮೇನ್ ದ್ವಾರ. ಎಂಕಲೆಗ್ ಒಂಜಿ 2 ನಿಮಿಷಲ ಇಜ್ಜಿ ಈ ದ್ವಾರಗ್. ಇತ್ತೆ ಎಂಕಲ್ ಪಿದಡಿಯಾ, ನನ ಡೈರೆಕ್ಟ್ ಮೆಗ್ದಿನ ಇಲ್ಲಡ್ ಸಿಕ್ಕುವ. ಆಗಲೊಂಜಿ 6 ಗಂಟೆಗೆ ಪೂಜೆ ಸ್ಟಾರ್ಟ್ ಮಲ್ಪೆ ಅಂದ್ ಪಂತೇರು. ಏನಕ್ಕೆ ಪಂಡ ಇತ್ತೆ ಕಂಟಿನ್ಯೂ ದೀಪಾವಳಿದ ಒಂಜಿ 3 ದಿನ ಬರ್ಸನೆ. ಅಂಚ ಅದು ಬೇಗ ಪೂಜೆ ಮಲ್ತಂಡ ಎಡ್ಡೆ ಐತೆ. ಐಕ್ ಬೇಗ ಪೂಜೆ ಮಲ್ಪೆ ಅಂದ್ ಪಂತೋಲು. ಅಂಚ 6 ಗಂಟೆಗೆ ಎಂಕಲ್ ಅಲ್ಪ ಉಪ್ಪೋಡು. ಎಂಕಲೆ ಕುಡ್ಲಗ್ಲ ಒಂಚೂರು ಪೋರುಂಡು. ಅಂಚ ಅಡೆ ಪೋದು ಪೋನಾಗ ಕರೆಕ್ಟ್ ಆಪುಂಡು. ಬೊಕ ಎಲ್ಲ ಜೋಕುಲಿ ಕೂಡ ಶಾಲೆ ಉಂಡು. ಸೋಮವಾರ, ಮಂಗಳವಾರ, ಬುಧವಾರ 3 ದಿನ ಆಗಲಿಗೆ ರಜೆ ಇತ್ತುಂಡು. ಗಮ್ಮತ್ ಇವನ್ ಎಂಕಲ ರಜೆ ಇತ್ತುಂಡು. ಇತ್ತೆ ನಮ್ಮನ ನೆಕ್ಸ್ಟ್ ಸ್ಟಾಪ್ ಎನ್ನ ಮೆಗ್ದಿನಿಲ್ಲಡು. ಸ್ಟೇ ಉಂಟು. ಎಂಕಲ್ ಇತ್ತೆ ಕುಡ್ಲದ ಎಂಕಲ ಏನ ಬೇಲೆ ಇತ್ತು ನಾವು ಪೂರ ಮುಗೀತದು. ರಿಟರ್ನ್ ಬತ್ತ. ರಿಟರ್ನ್ ಬಂದಾಗ ನನ್ನಲ ಪೂಜೆ ಪೂರ ಸ್ಟಾರ್ಟ್ ಆತಜ್ಜಿಗೆ ಒಂತೆ ಲೇಟ್ ಉಂಡು ಬಂಡೋಲ್ ಮೆಗ್ದಿ. ಅಂಚೆ ಎಂಕಲ್ ಅಲ್ತಿರ್ದು ಸೀದಾ ಎಂಕಲೆಗ್ ಒಂದು ಸಸಿತ್ಲು ಬೀಚ್ ಕೈತಲ. ಒಂದು Sasihithlu beach one of the ಏನ ಎಡ್ಡೆ ಬೀಚ್ ಅಂದ್ ಬನೋಲಿ. ಮುಲ್ಪ ಅವು ಕಡಲು ಬೊಕ ತುದೆ ಒಟ್ಟಾಪಿನ ಸಂಗಮ ಒಂಜುಂಡು. ಯಾನ್ ಇಡೆಗ್ ಪಂಡ ಬೀಚಿಗೆ ಬೈದೆ ಒಂದೆರಡು ದುಂಬುಲ ವೇದ ಕಿಂಜ ಬಾಲೆ ಇತ್ತೆ ಅಪಗ ಬೈದಿನಿ. ಇತ್ತೆ ಅಲ್ಪ ಒಂಜಿ ಗಾಡಿ ಪೋಂದುಂಡು ತುಲಿ. ಅಲ್ಪ ಅವು ರೋಡ್ ಸ್ಟ್ರೈಟ್ ಪೋಂಡ ಅಲ್ಪ ಒಂಜಿ ಎಡ್ಡೆ ವೀವ್ ಉಂಡು, ಅಡೆ ತಿಕ್ಕೊಂಡು. ಅಡೆಗೆ ಎಂಚ ಪೋಪಿನ ಎಂಗ್ ಗೊತ್ತಿಜ್ಜಿ. ಬಗ ಮುಲ್ಪ ಏರ್ಲ ಇಜ್ಜೇರು ಲೋಕಲ್ಸ್ ಕೇನ್ಗ ಪಂಡ. ಇತ್ತೆ ಇಂಚಿಡಾದ ತೂಕ ಅಡೆ ಮುಟ್ಟ ಪೋಯಿನಮ. ಅಲ್ಪ ಏನುಂಡು ಅಂದ್ ಗೊತ್ತಿಜ್ಜಿ. ತೂಪಿನೆಗೆ ಏನಾವಡು ದೊಡ್ಡ ಕೊರಡೆ ಅದೇ ಐಗೆ ಇತ್ತೆ ಪೋಯಿನಮ ಅಲ್ಪ ತೂಕ. ಎಡ್ಡೆ ಪ್ಲೇಸ್ ಒಂದು ತುದೆ ಅಂಚಿ ಕಡಲತೆ. ಏರೇರ್ ಪೂರ ಸಸಿತ್ಲು ಬೀಚ್ ಬೈದಾರು. ಸಸಿತ್ಲಿಡ್ ಏರೇರ್ನ ಇಲ್ಲ ಉಂಡು, ಸಸಿತ್ಲಿಡ್ ಏರೇರ್ನ ಇಲ್ಲುಂಡು ಮಾತೆರ್ಲ ಕಮೆಂಟ್ ಮಲ್ಪ್ಲೆ. ತುಲೆ ಮುಲ್ಪ ರೋಡ್ ಉಂಡು. ಅಲ್ಪ ಅಲ್ಪರ್ದು ರೋಡ್ ಉರ್ದು ಬತ್ತಾರಡ ನಿಗಲಿಗೆ ಇಂದು ಉಂದೆಟ್ ಸರ್ತ ಪೋಯರಡು ನಿಗಲಿಗೆ ಎಡ್ಡೆ ವ್ಯೂ ಉಂಡು. ಈ ಒಂಜಿ ಬೀಚಿಗೆ ಅನ್ನ ನನೋರ ಬರ್ಪೆ. ನೆಟೆರ್ದು ಪೋಲಿ ಆಂಡ ಎಂಕ್ ಪೋಡಿಗೆ ಆಪುಂಡು, ಚಪ್ಪಲ್ ಮಾತ ಸ್ಲಿಪ್ ಆಪುಂಡು ಅಂದ್ ಪೋಡಿಗೆ ಆಪುಂಡು. ನೆಟೆರ್ದು ಮಿತ್ತರೊಲಿ ಮಿತ್ತರ್ದು ನಮ್ಮ ಅಂಚು ಸರ್ತ ಉಂದೇ ರೋಡ್ ಪೋಂಡ ಅಲ್ಪ ಒಂಜಿ ಎಡ್ಡೆ ವ್ಯೂ ತಿಕ್ಕುಂಡು. ಅವು ಯಾನ್ ನನೋರ ಬರ್ಪೇನು ತೂಕ ಸಸಿತ್ಲು ಬೀಚಿನವರ ಎಕ್ಸ್ಪ್ಲೋರ್ ಮಲ್ಪುಗ. ಇತ್ತೆ ಬೀಚ್ ದಡೆ ಪೋಯಿ ನನ್ನ ಪೂಜೆಗ್ಲ ಟೈಮ್ ಆವೊಂದುಂಡು. ಮುಲ್ಪ ಮಾತ್ರ ನಡಪನಗ ಸಿ ಮುಲ್ಪ ಪೂರ ನೀರು ಉಪ್ಪುಂಡು. ಇಜ್ಜಿಡ ನೀರು ಉಪ್ಪುಂಡು. ಇತ್ತೆ ನೀರಿಜ್ಜಿ ಮೂಲು. ಇಜ್ಜಿಡ ಮೂಲು ಫುಲ್ ನೀರು ಉಪ್ಪುಂಡು. ಒಂದು ನಮ್ಮ ತುಲೆ ಕಾರ್ ಮಾತ ಉಲೈ ಉಲೈ ಪೋಪುಂಡು ತುಲೆ. ನಮಿಂಚ ಕಾರ್ ದಿಂಡ ಫುಲ್ಲು ಸಿಂಕ ಇಲಕ್ಕ ಆವೊಂದುಂಡು. ತುಲೆ ಸನ್ಸೆಟ್ ಪೂರ ಆತನೆ ಎಂಕುಲು ಬಂದಾಗ. ಕಡಲ್ ಮಲ್ಲ ಉಂಡು. ಕಡಲ್ದ ನೀರು ತೂವನನಿ ಖುಷಿ ಆಪುಂಡು. ಬಯ್ಯದ ಪೊರ್ತುಗು ಬೀಚ್ ಪೂರ ಬತ್ತದ ನಮ್ಮ ಸಮಯವನ್ನು ಕಳೆಂಡಗೆ ನಮಕೊಂಜಿ ಏನನ ಒಂಜಿ ರೀತಿದ ರಿಲ್ಯಾಕ್ಸ್ ಆಪುಂಡ್ಗೆ. ಜೋಕುಲೇನ್ ಪೂರ ಈ ಒಂಜಿ ಜಾಗೆಲೆಗೆಲೆ ತೊಂಬತ್ತದು ಎಡ್ಡೆಡ್ ಗೊಬ್ಲೆ. ಜೋಕುಲೇನ್ ಪೂರ ಈ ಪೊಯ್ಯೋಡು ಗೊಬ್ಬೆರೆ ಬಿಡೋಡು. ಕಡಲ್ದ ಪೊಯ್ಯೋಡು ಬಾರಿ ಎಡ್ಡೆ. ನೆಟ್ ದಾಲ ಅಗಲೆಗ್ ಒಂದು ಇನ್ಫೆಕ್ಷನ್ ಪೂರ ದಾಲ ಆಪುಜಿ, ಬಾರಿ ಎಡ್ಡೆ. ಬೊಕ ಏನಲ್ಪ ಪಂಡ ಕೆಲವೆರೆಗ್ ಒಂದು ಬಲ ಉಪ್ಪುಜಿ, ಹ್ಯಾಂಡಿಕ್ಯಾಪ್ ಮಾತ ಉಪ್ಪುವೆರ್. ಅಗಲಿಗೆ ಏನಲ್ಪ ಪಂಡ ಕಿಂಜೋಡು ಉಪ್ಪನಗನೆ ಇಡೆ ಪೂರ ಲೆತೊಂಬತ್ತದು ಮುಲ್ಪ ಗುರಿ ಪೂರ ಗೆತ್ತದು ಅಗಲ್ ಒಂಜಿ ಈತ ಈತ ದೇಹನು ಅವು ಮಣ್ಣದ ಉಲೈಗ್ ಪಾಡ್ದು ಇಂಚ ಕುಲ್ಲವೇರು. ಅಪಗ ಅಗಲಿಗೆ ಒಂಜಿ ಒಂಜಿ ಏನನ ಒಂಜಿ ಶಕ್ತಿ ಬರ್ಪುಂಡು ಅಂದ್ ಪನ್ಪೆರ್. ನಮ ಪನ್ಪಿನಿ ಕಡಲ್ ಕಡಲ್ ಅಂದ್ ಖಾಲಿ ಗೊಬ್ಬೆರೆಗ್ ಎಂಜಾಯ್ ಮಲ್ಪೆರೆಗ್. ಐತಲ ಒಂಜಾತ್ ವೈದ್ಯಕೀಯ ಗುಣಕುಲುಲ್ಲ. ಇದೆ ಶ್ಲೋಕನಗಲೆಲ್ಲ ಸಹ ನೈಟ್ ಗೊಬ್ಬುದು ಬೇರು. ನಾನು ನಿನ್ನ ಬರ್ಪೇನು ಇಡೀ ಸಸಿತ್ಲು ಬೀಚಿನ ಎಕ್ಸ್ಪ್ಲೋರ್ ಮಲ್ಪಗೆ ಏನೇನು ಉಂಡು ಪೂರ ಟೈಮಿಂಗ್ಸ್ ಉಂದು ಎಂಟ್ರೆನ್ಸ್ ಏತ್ ಚಾರ್ಜ್ಗೆ ತೊಂಬೇರು ಮಾತ ಏನ್ ಪನ್ಪೇನ ವೀಡಿಯೋಡು. ಇತ್ತೆ ನಮ್ಮ ಮೆಗ್ದಿನ ಇಲ್ಲ ಪೋಯಿ ಅಲ್ಪ ಪೂಜೆಗೆ ಪೂರ ರೆಡಿ ಆಣಿಗೆ ಪೋಯಿ. ನಾನು ನನ್ನ ನಮ್ಮ ಮೆಗ್ದಿನ ಇಲ್ಲ ತಿಕ್ಕುವ ಪೋಯ್. ಇತ್ತೆ ಎಂಕಲ್ ಮೆಗ್ದಿನ ಇಲ್ಲಗ್ ಬತ್ತ ತುಲೆ. ಮುಲ್ಪ ಲಂಚೆನೆ ಪಪ್ಪ ಪೂರ ಎಂಕನ್ನ ಪರ್ಬದ ಮನದಾನಿ ಬತ್ತದು. ಮುಲ್ಪ ಲೈಟಿಂಗ್ ಪೂರ ಮಲ್ದೇರು. ಮುಲ್ಪ ತಿಪಿಲ ಹಣತೆ ಪೂರ ರೆಡಿ ಆತಡು. ಅಂಡ ಏನು ಅಲ್ಪ ಪಂಡ ಬರ್ಸ ಬರೊಂದುಂಡು. ತುಳಸಿ ಕಟ್ಟೆಲ ಪೂರ ಎಡ್ಡೆ ಡೆಕೋರೇಷನ್ ಪೂರ ಮಲ್ದೇರು. ಪೂಡ್ ಪೂರ ಪಾರ್ದು ಜಾಸ್ತಿದಲ್ಲ ಡೆಕೋರೇಷನ್ ಮಲ್ಪುಜ ಎಂಕುಲು. ಎಂಕನ್ ಇಲ್ಲದಲ್ಲ ನಿಗಿಲ್ ತೂದುಪಾರು, ಮಸ್ತುದಲ್ಲ ಡೆಕೋರೇಷನ್ ಮಲ್ಪುಜ. ಇತ್ತೆ ಮೆಗ್ದಿನ ಮಗೆಯಲ್ಲಿ ನಕ್ಷು ತುಕ ಆಯನ ಕಾರ್ಟೂನ ಒಂದುಂಡು. ನಕ್ಷು ಕುಟ್ಟುಟು ಒಂತೆ ಒಂದು ಏರು ತಾಟಿ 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 ಒಡ್ಲೆ ತಾಟಿ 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 ಇಂಚ ಒಟ್ಟುನು ತಾಟಿ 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 ಆ ತಾಟಿ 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 ಆ ತಾಟಿ ಬೊಟ್ಟು ಒಡಿಶೆ ಆ ತಾಟಿ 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 ಆ ಬೊಡ್ಲೆ ಆ ತಾಯಿ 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 ತಾಟಿ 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 ಬೊಟ್ಟಲೆ ತಾಟಿ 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 ಬೊಟ್ಲೆ. ಆಪುಜೆ ಇಟ್ಟು ಸಾಂಗ್ ಆಪುಜೆ ಅನ್ ಕಾಪಿ ರೈಟ್ ಬರ್ಪುಂಡದಾನೆ ಅಂದ್ ಕಾರ್ಟೂನು ಮ್ಯೂಟ್ ಮಲ್ತಿತ್ತೆ. ಐಕ್ ತೂಪಿನ ಅವು ದಾನಿ ಬರ್ಪುಜೆ ಅಂದ್ ಬೊಕ ಆ್ಯಡ್ ಮಾತ ಬತ್ತುಂಡ. ಅವು ಟಿ ವಿನವರು ತೂಪಿನಿ, ರಿಮೋಟ್ನವರು ತೂಪಿನಿ ಮಂಡ ಸ್ಕಿಪ್ ಮಲ್ಪ್ಲೆ ಬಂದು. ಇತ್ತದ ಜೋಕುಲು ದಾಲ ಕಮ್ಮಿಡಿಜ್ಜೆರ್ ಹಂಗ ನಚ್ಚದಲ್ಲ ಕಮ್ಮಿಡಿಜ್ಜೆ. ಜುಂಗುಲೆ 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 ದೀಪಾಲ ಬೊಕ ಬಲೆ ಪಟಾಕಿ ಬಿಟ್ರೆ ಬಲೆ ಪಟಾಕಿ ಚೂಪಿನಿ ಡಮ್ಮ ಡಮ್ಮ. ಆ ಇಂಕ ನಮ್ಮನ ಏನಾವೊಂದುಂಡು ತುಕ ಬಲೆ. ಅಮ್ಮನ ಏನನ ರೆಡಿ ಅವನುಂಡಿಗೆ ಏನ ಮತ್ತ ಮಲ್ದಿರ್ ತುಕ ಸ್ಪೆಷಲ್. ಗಟ್ಟಿ ಗಟ್ಟಿ ದೀಪಾವಳಿಗೆ ಎಂಕಲ್ ಗಟ್ಟಿ ಮಲ್ಪುವ ಅಲೆ ಪೊಟ್ಟು ಗಟ್ಟಿ ಬೊಕ ಮಂಜೊಲ್ದೇರಿತ ಗಟ್ಟಿ ರೆಡಿ ಆವೊಂದುಂಡು. ಇಂಚಿಡ್ ತುಲೆ ನಿಗಿಲ್ ಯಾಪಲ ಪರತೆ ಮಣ್ಣದ ಬಿಸಾಲೆ ಮಣ್ಣದ ಬಿಸಾಲೆ ಅಂದ್. ಮಣ್ಣದ ಬಿಸಾಲೆಡ್ ಅಮ್ಮ ಬಂಗುಡೆ ಕೈಪ್ ಮಲ್ದೇರು. ಎಂಕಲೆ ಪರ್ಬೊಗು ಮೀನ್ ಮಲ್ಪೊ ಎಂಕಲ್ ಇಲ್ಲಡು. ಪರ್ಬದಾಣಿ ನಮ್ಮ ಇಲ್ಲಡು ವನಸಾವಡ್ ಏನಲ್ಲ ನಿಲಿಕ್ಯೊಪ್ಪೊಡ್ಗೆ ಬಂಜಿ ನಿಲಿಕ್ಯೊಪ್ಪೊಡ್ಗೆ. ಅಂಚ ವರ್ಷ ಪ್ರತಿಲ ನಮಕ್ ಒಂಜಿ ನುಪ್ಪುಗಾವಡ್ ಕೈಪುಗಾವಡ್ ಬರ ಬರ್ಪುಜಿ. ಕೈಕ್ ಬೋಡಾದ್ ಎಂಕಲ್ ಪರ್ಬದಾಣಿ ನುಪ್ಪು ಕೈಪು ಪೂರ ಎಡ್ಡೆ ಉಂದೆಟ್ ಮಲ್ಪುವ. ಅಂಚ ಇನಿ ಕೈಪುಗು ಬಂಗುಡೆ ಅವು ಪೊಟ್ಟು ಗಟ್ಟಿ ತಿಂಡ್ರೆಲ್ಲ ಎಡ್ಡೆ ಆಪುಂಡು. ಬೊಕ ಚೀಪೆ ಗಟ್ಟಿಲುಂಡು. ಇತ್ತೆ ಪೂರ ರೆಡಿ ಆವೊಂದುಂಡು. ಗಂಟೆ ಆತುಜಿ, 6:45 ಇನ್ನು ಮಾತ್ರ. ಏನಕ್ಕೆ ಪಂಡ ಇತ್ತೆ ಬೇಗ ಕತ್ತಲೆ ಆಪಿನಿ. ಅಂಚಾದ್ ಒಂಜಿ ಏಳು ಏಳರ ಅವನ ಎಂಕ್ಲು ಶುರು ಮಲ್ಪುವ ಪೂಜೆ. ಚಿಕ್ಕು ಟುಕ್ಕು ಲಕ್ಷ ನಕ್ಷನೊಟ್ಟು ಗೊಬ್ಬೆರೆಗೆ ವೇದ ಬಕ ಶ್ಲೋಕ ರೆಡಿ ಆತೇರು. ಚೋಕೋ ಖಾಲಿ ಟಿವಿ ತೂಯಿನಂದತ. ಹಾಂ ಹಾಂ ಏನ ಪಪ್ಪತ್ತಲೆ ತಿಪಿಲೋಡು ಸ್ವಸ್ತಿಕ್ ಸ್ವಸ್ತಿಕ್ ಮಲ್ತೊಂದುಲ್ಲೇರು. ಫುಲ್ ಕಂಪ್ಲೀಟ್ ಆಗ್ಬೇಕು ಎಂಚಾರ್ ಪೂರ ಪೂರ ಪಪ್ಪನಾನೆ ಪೂರ ಭಟ್ರು. ಎಂಕೊಂಜಿ ಎನ್ನ ಫ್ರೆಂಡ್ ಸ್ಟೂಡೆಂಟ್ನ ಒಂಜಿ ಪೇರೆಂಟ್ಸ್ ಕಮೆಂಟ್ ಮಲ್ದೇರು. ಒಯ್ಕು ಗೊತ್ತುಂಡೆ ಯಾನು ಪಪ್ಪ ಪಪ್ಪ ಯಾನುಂಡತೆ ಕೋಡೆ ಉಂದ್ ಮಲ್ದೆ. ಏನು ಗೊತ್ತುಂಡೆ ಒಂಜಿ ಫೋಟೋ ಪಾಡ್ದಿತ್ತೆ. ಫೋಟೋ ಪಾಡ್ನಾಗ ಉಂತಲೆ ಫೋಟೋ ಪಾಡ್ದಿತ್ತೆ. ಫೋಟೋ ಪಾಡ್ನಾಗ ಇಟ್ಟು ಈ ಅಂಗಿ ಪಾಡ್ದಿತ್ತು ಜರೈಕ್ ಪನ್ಪಿನಿ ಇರ್ನ ಪಪ್ಪನ ಅಂಗಿ ಲಾಯ್ಕ್ ಉಂಡಿಗೆ ಅಂಗಿ ಬಾರ್ದಿತ್ತು ಸರಿ ಇರು ಆ್ಯಕ್ಚುಲ್ ಆಯ್ತು. ತುಲೆ ಎಂಕನ್ನ ಸ್ವಸ್ತಿಕ್ ಪೂರ ರೆಡಿ ಆಂಡ್. ಇಜ್ಜಿಡ ನಮ್ಮ ಪೂರ ಕಂಪೌಂಡ್ ಮಿತ್ತ ದೀತೋಲಿ ತಿಪ್ಪಿಲೆಲೇನು. ಆಂಡ ಅಲ್ಲಿ ಬರ್ಸ ಬರೋದುಂಡು, ಐಕ್ ಬೋಡದ ಮೂಲೆ. ಇತ್ತೆ ನನ್ನ ಪೂಜೆ ಮೂಲ ಪೂ ಪೂರ ಪಾಡುವಲ್ಗೆ. ಬೊಕ ನನ್ನಲ್ಲ ಈತುಂಡು ಅವೇನು ಏನ ಡೆಕೋರೇಷನ್ ಪೂರ ಮಲ್ಪೋಲ್ಗೆ. ಅಲ್ಲು ಎಂಕಲ್ನ ಮದಿಮಾಲೆ ತಯಾರಾತು ಜೋಲ್ ನನ್ನಲ್ಲ ಓಲಲ್ ತುಕ ಅಲ್ಲ ಆಂಡದೆ ಎಲ್ಲ ಶಾಲೆ ಉಂಡು ಜೋಕ್ಲೆಗ್. ತುಲೆ ಎಂಕಲ್ನ ಸ್ವಸ್ತಿಕ್ ರೆಡಿ ಆಂಡ್. ಸ್ವಸ್ತಿಕ್ ಪೂ ಪೂರ ಪಾಡ್ನಿ ಬಾರಿ ಶೋಕುಡು. ಇತ್ತೆ ಒಂಜಿ ಸರ್ಕಲ್ದ ಲೆಕ್ಕ ಮಲ್ತದು ಐತ ಸುತ್ತ ನಮ್ಮ ತಿಪ್ಪಿಲ ಉಂಡು. ಈ ಸಲ ಪಿದೈಡ್ ಪೂರ ಡೆಕೋರೇಷನ್ ಇಜ್ಜಿ. ಇಜ್ಜಿಡ ಏನು ಅಲ್ಪನ್ ಪಂಡ ಉನೇನು ಪೂರ ಎಂಕಲ್ ತುಳಸಿದ ಎದುರುಡು ಡೆಕೋರೇಷನ್ ಮಲ್ತೊಂದಿತ್ತ ತುಳಸಿದ ಎದುರುಡು. ಈ ಸಲ ಖಾಲಿ ಈತೆ. ಪೋಯ್ ಸಲ ಯಾನ್ ಬೇಕಲ್ ಫೋಟೋ ಪೋದಿತ್ತೆ ಆತದೆ. ಬೇಕಲ್ ಫೋಟೋ ಪೋದು ಬೊಕ್ಕ ಬೈದಿನಿ ಯಾನ್. ಅದಾಗ ಮೂಲ್ ಪೂರ ರೆಡಿ ಆತ ಲೇ. ಕರೆಕ್ಟ್ ಪೂಜೆ ರೆಡಿ ಆದಿತ್ತು ಅಂದ ಅಂದ ಅಂದ್. ಈ ಸಲ ತಿರ್ಗೆರೆ ಒಡೆಯಲ್ಲ ಪೋತುಜ್ಜಿ. ಸಲ ಇಡೆಗೆ ಬತ್ತೀನಿ ಸೀದಾ. ತುಲೆ ಐತೆ ಪೂರ ರೆಡಿ ಆಣೆ ಎಂಕಲ್ಲ ಎಡ್ಡೆ ಡಿಸೈನ್ ಪೂರ ಮಲ್ತಾ. ಎಂಕಲ್ ಏತ್ ಆಪುಂಡು ಆತ ಡೆಕೋರೇಷನ್ ಮಲ್ತಾ. ಬರ್ಸಲ ಬರೊಂದುಂಡು. ತುಳಸಿ ತೋಜಲ ಎಂಕನ್ನ ಎಂಚ ಆತ ನಂದು ತುಳಸಿ ತುಲಿ. ಎಂಕನ ಮೂಲು ಫೋಟೋಗ್ರಫಿ ಪೂರ ಉಂಡು ಪೂಜನ. ಬಕ ಅಲ್ಪಲ ಗೂಡ್ದೀಪ ಪೂರ. ಈ ಸಲ ಪಪ್ಪ ಕೊಡ್ತೀನಿ ಗೂಡ್ದೀಪ ಮಲ್ದು ಜೋಲ್ ಮೋಲ್ ಬಾರ್ದು ಜೋಲ್ ಬೇತೆ ಬಾರ್ದು. ಪಪ್ಪ ಮಲ್ದಿನ ಹೆಜ್ಜಿಗೆ ಒಂದು ಅಂಗಡಿ ಹಿಡ್ಕಂದಿನ ಗುಡ್ದೀಪ ಲೈಕ್ ಉಂಡು. ಕೆಲವೊಂದು ಕಿಂಜ ಮಟ್ಟದ ಒಂಜಿ ಡೆಕೋರೇಷನ್. ನನ್ನ ಪೂಜೆ ಅಲ್ಪುಗ ಅವೇ. ಮಲ್ಲ ಡೆಕೋರೇಷನ್ ಅವೇ. ಬಲೆ. ಪೂಜೆ ಪೂಜೆ ಬರ್ಸ ಜೋರು ಬರೋದುಂಬು ಪೂಜೆ ಅವಳು ಜಾ ಸ್ವಾಮಿ ಜಜ್ಜಾ ಗೋರ್ ಬಿಟ್ಟ ಸ್ವಾಮಿ ಜಜ್ಜಾ. ಅಮ್ಮ ಕೊರ್ಲಿ ಇಂಕನ ಬಾಬುಗು, ಇಂಕನ ಬಾಬುಗು. ಬಾಬು ಗಂಧವಲ್ಲ ಜೋರು. ಸ್ವಾಮಿ ಜೋಜ. ಬಲೆ. ಸ್ವಾಮಿ ಜೋಜ ಎಂಕ್ ಎಂಕ್. ಅಲ ಅಲ ದುರ್ಸು ದುರ್ಸು. ಇತ್ತೆ ಎಂಕಲ್ ಸುಸುರು ಕಡ್ಡಿ ಬಿಡ್ಪ. ಅಲೆ ನಕ್ಷ ಅಲೆ. ಅಲೆ ಅಲೆ ಅಲೆ. ಸುಸುರು ಕಡ್ಡಿದಲೆ ಅಲೆ, ಸುಸುರು ಕಡ್ಡಿ ಅಲೆ. ಹಾ ಅಲೆ ಅಲ್ತಲೆ ಫೋಟೋ ಹಾಕ್ಲಿ. ಅಲೆ ಮುಲ್ತಲೆ ನಕ್ಷ ನಕ್ಷ. ಏಯ್ ಚಿಕ್ಕು, ಅಮ್ಮನೊಂಜಿ ಏನೊಂಜಿ ಡೈಲಾಗ್ ಇತ್ತುಂಡು. ಏನು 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 ಅಲ್ಲೇ ಏನೇ ಅದತ್ ಇದು ಏನೇ ದುರ್ಸು ಬಿಡ್ಬರಕ್ಕೆ ಏನು ಅಂತೀರ ಬಂಡಾರತೆ ಪಲ್ಲೆ. ಅಂಗಡಿ ಸನಾನ ಬಂದಿತ್ತು ದೊಡ್ಡ ಬಿಡ್ಲೆ ಬಿಡ್ಲೆ. ಇದು ಅಮ್ಮ ದುರ್ಸು ಬಿಡ್ಬೇರಿಗೆ ಅಂಗಡಿ ಹಿಡ್ ಕನ್ನಾಗ ದೊಡ್ಡ ಬುಡಾಡು ದೊಡ್ಡ ಬುಡಾಡು ಗೀತಾ ದೊಡ್ಡ ಬುಡ್ಲೆ ದೊರ್ಸು ದುರ್ಸು ಬಿಡ್ಲೆ ಅಲ್ಲ ದೊಡ್ಡ ಬುಪ್ಪಿನಿಯಾ. ಆವಿನ ಕೊನುಲೇಡಿ ಐಕ್ ದೀಲಿ ಐದ ನೀನೆ ಇಂಚಿದೈಕ್. ಹಾ ದೀಲೆ ದೀಲೆ ಬಲೆ ಬಲೆ. ಏ ಅಲ್ಲಿ ಒಂಚೂರು ಬರೀ ತಂತಲೆ ಯಾ ಅಮ್ಮಲ ಬುಡಿ ಯಾನೇ ನೆಟ್ಟು ಬುಡ್ಬುಜ್ಜಿ. ಮತ್ತೆ ಪಟ್ಟು ಇಲ್ಲಿ ಬುದ್ಧಿ ಇರೋದಿಲ್ಲ. ಈಸ ಪೂರಗೆಲ್ಲ ಬೈದಿಯರ್ ಜವಣಿಯರು ಉದ್ಯವರದ ಮಾಮನ ಜೋಕುಲು ಪೂರ ಬೊಕ ಆಂಟಿ ಮೂಲೆಪ್ಪುನು ಹಳೆಂಗಡಿ ಚೆಲ್ಲರಡು ಆರು ಮೂಡೆ ಕಬಾಬ್ ಕೋರಿ ಸಾರು ಕೊಡ್ತೀರಿ ಆಂತಿರೊಂದಿಲ್ಲ. ಒಯ್ಕ್ ಕಮ್ಮಿ ಮಾಡ್ತಾರಲ್ಲ ಬಂಜಿ ಒಂಜಿ ಕಮ್ಮಿ ಅಲ್ಲಿ ಬೇರೆ ಇಲ್ಲಿ ಅಲ್ಲಿ ಪಟಕಿ ಬಿಡೋದಿಲ್ಲ ನಿಂಗೆ ತುಲೆ ಎಂಜಾಯ್. ಸೀರೆ ದಂಗರಿ ಇಂಚಿನ ಮಾರು. 1, 2, 4, 5, 6, 7, 8. ಬಲ್ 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 ಬಲ್. ಏ ಲೈಟ್ ಬರ್ತದೆ. ಬಲ್ಲೆ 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 ಬಲ್ಲೆ. ಏ ಕಣ್ಣಿ. ಫ್ಲಾಶ್ ಒಂದು ಫೋಟೋ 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 ಫ್ಲಾಶ್. ಫೋಟೋಗ್ರಾಫರ್ ಬಂದ್ರೆ ಪಟಾಕಿ ಬರ್ತದೆ. ಇತ್ತೆ ತುಯ್ಯರ್ ಎನ್ನ ಮೆಗ್ದಿನ ಎಲ್ಲ ದೀಪಾವಳಿ ಎಂಚ ಪೂರ ಗಮ್ಮತ್ ಮಲ್ತೇರೆ ಒಂದು ಮಸ್ತ್ ಪಟಾಕಿ ಕಲ್ತಿತ್ತೋಲು. ಪಟಾಕಿ ಪೂರ ಪುಡಿಯರು, ಉಜ್ವಲದ ಜವಣಿಯರು ಪೂರ ಬತ್ತಿತ್ತೇನೆ. ಎಂಕನ ನನ್ನ ಮಾಮನ ಜೋಕುಲು, ಚಿಕ್ಕಪ್ಪನ ಜೋಕುಲು ಪೂರ. ಅಂಚ ಗೌಜಿಡ್ ಈ ಒಂಜಿ ದೀಪಾವಳಿದ ಒಂಜಿ ಸೆಲೆಬ್ರೇಷನ್ ಆಂಡ್. ಇದು ಎಂಕುಲು ಎಂಕನ ಇಲ್ಲ ಬಿಡಡ್ನಿ ನಾನು ಒಂಜಾತ ಎಡಿಟ್ ವಿಡಿಯೋಸ್ ಒಟ್ಟಿಗೆ ಯಾನಿಕ್ಲೆನ ತುಂಬ ಬರ್ಪೆ. ಅದು ಮುಟ್ಟ ಎಲ್ಲ ಚಾನಲ್ ತಗೊಂಡು. This is Priyanka Santosh signing off. ಮಾತಾಡಿಗ್ಲಾ. Bye bye.